ಯಾನ್ ಇನ್ನಿ ಡ್ರೀಮ್ ಮಾರೆ ಎಡ್ಡುಂಡು. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ದಾದ ವಿಡಿಯೋ ಮಂತೊಂದುಲ್ಲೆ ಪಂಡ ವ್ಲಾಗ್ ದಾಲತ್ತು ಇನಿ ಯಾನ್ ಮೀಶೋಡು ಕೆಲವೊಂಜಿ ಔಟ್ಫಿಟ್ ಮಾತ ದೆತೊಂದೆ ಪಂಡ ದೀಪಾವಳಿಗ್ ಕೆಲವೊಂಜಿ ದೆತೊಂದಿನಿ. ಕೆಲವೊಂಜಿ ನೆಡ್ ದುಂಬುಲ ವೇರ್ ಮಂತಿತ್ತೆ ಕೆಲವೊಂಜಿ ವಿಡಿಯೋಡು ಅವೇನು ನಿಕ್ಲೆ ತೂಪದಿ ಇಜ್ಜಾಂಡ್ ಕೆಲವೊಂಜಿ ವೇರ್ ಮಂತನ ನೆಡ್ ದುಂಬು ನಿಕ್ಲೆ ಗೊತ್ತುಂಡೆ ಯಾನ್ ಜಾಸ್ತಿ ಮೀಶೋಡೆ ಡ್ರೆಸ್ ಮಾತ ದೆತೊನೊಂದಿಪ್ಪುನಿ. ದಾದ ಪಂಡ ಇತ್ತೆ ಆಫರ್ ಇಪ್ಪುಂಡು ಐದು ಬೊಕ್ಕ ಚೂರು ಕಮ್ಮಿ ತಿಕ್ಕೊಂಡಿತ್ತೆ. ಐದು ಬುಕ್ಕ ನಿಕ್ಲೆ ಯಾನ್ ದೆತೊಂದನ ಔಟ್ಫಿಟ್ ಮಾತ ಎಂಚಿನ ಗೊತ್ತುಂಡೆ ಕಮ್ಮಿ ಪ್ರೈಸ್ ಒಂಜಿ 200-250 ಉಲಾಯ್ದ ಟಾಪ್ ಆದಿಪ್ಪಡು ಟೀ ಶರ್ಟ್ ಆದಿಪ್ಪಡು ಅಂಚಿನ ನಿಕ್ಲೆ ಐತ ಲಿಂಕ್ ಪೂರ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಕೊರ್ಪೆ ಒಂಜಿ ಲಿಂಕ್ ಐನ್ ಕ್ಲಿಕ್ ಮನ್ಪ್ಲೆ ಐಟ್ ನಿಕ್ಲೆಗೆ ಏನ ಮಾತ ಕಲೆಕ್ಷನ್ ಇಪ್ಪುಂಡು. ಇಂದು ಪ್ರಮೋಷನ್ ವಿಡಿಯೋ ಅತ್ತು ಯಾನ್ ದಾದ ಡ್ರೆಸ್ ತೊಂದೆ ಐನ್ ನಿಕ್ಲೆ ತೂಪಾಗ ಪಂದ್ ಕೆಲವು ಏನೋ ಒಂದು ಇಪ್ಪವರತ ಐಕ್ ಇತ್ತೆ ಫಸ್ಟ್ ಒಂಜೊಂಜಿ ತೂಪವೆ ಐನ್ ಬೊಕ ನಿಕ್ಲೆ ವೇರ್ ಮಂತಿದ್ಲ ತೂಪವೆ. ಫಸ್ಟ್ ಯಾನ್ ಯೆಲ್ಲೋ ಕಲರ್ದು ಶುರು ಮಲ್ಪೆ ದಯಪಂಡ ಇಂಕ್ ಯೆಲ್ಲೋ ಕಲರ್ ಪಂಡ ಮಸ್ತ್ ಇಷ್ಟ. ಇಂದು ಟಾಪ್ ಪಂಡ ಅಂಬ್ರೆಲ್ಲಾ ಟೈಪ್ ಟಾಪ್ ಮಸ್ತ್ ಶೋಕ್ ಉಂಡೊಂದು ನೆಕ್ ರೆಡ್ ಪ್ಯಾಂಟ್ ಪುರೆಡ್ ತೋಜುಂಡು ಚೂರು ಮಲ್ಲಪ್ಪನ ಇಂಕೊಂದು ಚೂರು ಟೈಟ್ ಫಿಟ್ ಮಂತದೆ ಆಂಡಲ ಚೂರು ಎಸ್ ಸೈಜ್ದೇ ತೊಂದಿನಿ ಆಂಡಲ ಚೂರು ಮಲ್ಲನೆ ಬೈತೇನೆ. ಇತ್ತೆಂದು ಶೆಕೆತೆ ಟೈಮ್ ಉಂಡು ಮತ್ತ ವೇರ್ ಮನ್ಪೆರೆ ಶೋಕ್ ಆಪುಂಡು ಇದು ಮಸ್ತ್ ಇಷ್ಟ ಆಂಡ್ ಇಂಕ್ ನೆಟ್ ಮಿರರ್ ವರ್ಕ್ ಉಂಡು ಐದು ಬೊಕ್ಕ ಮೆಟೀರಿಯಲ್ ಮಸ್ತ್ ಎಡ್ಡುಂಡು. ಈ ಟಾಪ್ ಗ್ಯಾನ್ ಏತ್ ಕೊರ್ತೆ ಬಂದ್ ಸೈಡ್ ಪಾಡ್ವೆ ತೂಲೆ ನೆಟ್ ಬೇತೆ ಬೇತೆ ಕಲರ್ಲ ತಿಕ್ಕುಡು ಯಾನಿಕ್ಲೆ ವೇರ್ ಮಂತ್ ತೂಪವೆ ಎಂಚ ತೋಜುಂಡು ಬಂತು ಇನ್ನೊಂದು ಟಾಪ್ ವೇರ್ ಮಂತೆ ಶೋಕ್ ತೋಜುಂಡು ಮಸ್ತ್. ಈ ಔಟ್ಫಿಟ್ ಇಯರಿಂಗ್ಸ್ ಪೂರ ಶೋಕ್ ದೀದ್ ಐವಕ ಜ್ಯುವೆಲರಿ ಮತ್ತೆ ಶೋಕ್ ದೀಂದ ಶೋಕ್ ತೋಜುಂಡು. ಓ ಫಂಕ್ಷನ್ ಲ ಸುಧಾರ್ಪಲ್ಲಿ ಮಸ್ತ್ ಶೋಕ್ ಉಂಡು. ಇನ್ನೊಂಚೂರು ಲೆಂತ್ ಲ ಉಂಡು ನಿಕ್ಲೆ ತೋಜುಂಡು ಇಜ್ಜ ಗೊತ್ತಿಜ್ಜಿ ಇನ್ನೊಂಡದೆ ಮಸ್ತ್ ಸಪೂರ ಎತ್ತು ನಕ್ಲೆ ಬಂಗ ದಾಯ ಬಣ್ಣ ಮಸ್ತ್ ಟೈಟ್ ಮನ್ಪೆರೆ ಆಪುಜಿ ಬೊಕ ಅವು ನೆಟೆ ಇಂಚಾಪುಂಡು ದಾದ ಬಣ್ಣ ಫುಲ್ ಕಟ್ಟಿಜ್ಜಿ ಈ ಟಾಪ್ ಅಂಚ ನೆಕ್ ಚೂರು ದಪ್ಪ ಎತ್ತನಕ್ಲೆ ಮತ್ತೆ ಶೋಕ್ ತೋಜು ಸಪುರ ಎತ್ತನಕ್ಲೆ ಶೋಕ್ ತೋಜ್ಜಿಂದತ್ತು ಯಾಲ್ನ ಸಪುರ ನಿಪ್ಪುನಿ ಅಂಡ ಮಸ್ತ್ ಸಪುರ ಎತ್ತಂಡ ಟೈಟ್ ಮನ್ಪುನಂಗ ಅವು ಇಂಚ ಮಡಿಯುನು ಮೂಲು ಅಂಚ. ನೆಕ್ಸ್ಟ್ ಲ ಒಂಜಿ ಟಾಪ್ ಬ್ಲೂ ಕಲರ್ದ ಸ್ಲೀವ್ಲೆಸ್ ಮಾತ್ರ ಇನ್ನುಲ ಅಂಚನೆ ಮಸ್ತ್ ಶೋಕ್ ಉಂಡು ಮೆಟೀರಿಯಲ್ ಇಟ್ಟುಂಡು ಒಂಚೂರು ಚೂರು ಡಿಸೈನ್ ಉಂಡು ನೆಕ್ ಗೋಲ್ಡ್ ಕಲರ್ ಪ್ಯಾಂಟ್ ಪೂರೆಡ್ಡೆ ತೋಜುಂಡು ಬೊಕ ಜೀನ್ಸ್ ಇಕ್ಲ ಪಾಡೊಲಿ ಬ್ಲ್ಯಾಕ್ ಜೀನ್ಸ್ ಈಚಿಂಡ ದಾದ ಜೆಗ್ಗಿನ್ಸ್ ಪೂರ ಪಾಡೊಲಿ. ಇಂದೇನು ನಾನು ವೇರ್ ಮಂತ್ ತುಪ್ಪೆ ಇಂಚ ತೋಜುಂಡು ಪಂದ್ ಯಾನ್ ಸ್ಲೀವ್ಲೆಸ್ ಪೂರ ಕಮ್ಮಿ ಆತ್ ಪಾಡ್ಜಿ ಐಕ್ ಜಾಕೆಟ್ ಯೂಸ್ ಮನ್ಪೊಲಿ. ಇಂದ ಯಾನ್ ವೇರ್ ಮಂತೆ ಎಡ್ಡೆ ತೋಜುಂಡು ಮಾತ್ರ ನೈಟ್ ಪಾರ್ಟೀಸ್ ಪೋನ ಪೂರ ವೇರ್ ಮಂತುಂಡು ಶೋಕು ಕಲರ್ಲ ದಾಲ ಪೋಪುಜಿ ಯಾನ್ 2 ಸರ್ತಿ ವಾಶ್ ಮಂತದೆ ನೆಕ್ ಏತ್ ಕೊರ್ತೆ ಗೊತ್ತುಂಡು 233 ಕೊರ್ತೆ ಅಂಡ ಪ್ರೈಸ್ ತಕ್ಕ ಮಸ್ತ್ ಎಡ್ಡುಂಡು ನಿಕ್ಲೆ ಶಾಪ್ ಡಾನ್ ಎಂಚಿನ ತಿಕ್ಕಂದು ಈತ್ ಪ್ರೈಸ್ ಯಾನ್ ಆಂಡ ಜಾಕೆಟ್ ಪಾಡ್ದೆ ಇಂದುಲ ಮೀಶೋಡ್ ದೆತೊಂದಿನಿ ಜಾಕೆಟ್ ಮಸ್ತ್ ಟೈಮ್ ಆಂಡು 1 ವರ್ಷ ಜಾಸ್ತಿ ಆಂಡ್. ನೆಕ್ಸ್ಟ್ ಫುಲ್ ಸ್ಲೀವ್ ಟೀ ಶರ್ಟ್ ನಾನು ವೇರ್ ಮಂತದೆ ಏಪ ಪಂಡ ಕೃಷ್ಣ ಜನ್ಮಾಷ್ಟಮಿ ದಪ್ಪಗನ ಅಂತ ಇಂಗು ಮಸ್ತ್ ಎಡ್ಡುಂಡು. ಇಂಗ್ ಕಲರ್ ಆತ್ ಇಷ್ಟ ಆಯ್ತು ಮಾತ್ರ ರೈನ್ಬೋ ಕಲರ ಮಸ್ತ್ ಡಾರ್ಕ್ ಉಂಡು ಮಲ್ಲೆಚ್ಚಿ ವೇರ್ ಮನ್ಪೆರೆ ಎಡ್ಡುಂಡು ಶೋಕ್ ತೋಜುಂಡು ತೂಕ ನಾನು ವೇರ್ ಮಂತದೆ ಇಂಚ ತೋಜುಂಡು ಪಂದ್. ಈ ಟೀ ಶರ್ಟ್ ವೇರ್ ಮಂತ್ ದಾನಕ್ಕೆ ಶೋಕ್ ತೋಜುಂಡು ಒಂಥರ ಡಿಫ್ರೆಂಟ್ ಆದುಂಡು ಕಲರ್ ಮಾತ ಅದಿಪ್ಪ ಚೆಕ್ಸ್ ಫುಲ್ ಮಾತ ಕಲರ್ಲ ಉಂಡು ಅಂಚ ಇಂದೆಲ್ಲ ಎಡ್ಡುಂಡು ಮಸ್ತ್ ಎಂಕ್ ಇಂಚಿನ ಪೂರ ಟೀ ಶರ್ಟ್ ಇಷ್ಟ ಫುಲ್ ಇಪ್ಪುಂಡು ನೆಕ್ ಕೈ ಪೂರ ಅಂಚ. ನೆಕ್ಸ್ಟ್ ಯಾನ್ ವೇರ್ ಮಂತದೆ ಒಂಜಿ ಶಾರ್ಟ್ ಟಾಪ್ ಇಂದು ನಿಜವಾದ್ಲ ಮಸ್ತ್ ಎಡ್ಡುಂಡು ಪಂಡ ಸಾಫ್ಟ್ ಉಂಡು ಮೆಟೀರಿಯಲ್ ಪೂರ ಎಡ್ಡುಂಡು ತೂಲಿ ಕಂಫರ್ಟೇಬಲ್ ಉಂಡು ಡ್ರೆಸ್. ನೆಕ್ಸ್ಟ್ ಬ್ಲ್ಯಾಕ್ ಇಂದು ಬ್ಲ್ಯಾಕ್ ಟೀ ಶರ್ಟ್ ಲೆಕ್ಕ ಒಂಚೂರು ಇತ್ತೆದ ಟ್ರೆಂಡ್ ಮಾನೋಲಿ ಯಾನ್ ಕೆಲವೊಂಜಿ ಜನಟ್ ತೂದಿತ್ತೆ ಈಗ ಬ್ಲ್ಯಾಕ್ ದೆತೊಂದೆ ಬ್ಲ್ಯಾಕ್ ಎಡ್ಡೆ ತೋಜುಂಡು ನೆಕ್ಕೆ ಅದ ಎತ್ ಕೊಡ್ತೆ ಗೊತ್ತುಂಡೆ ಬ್ಲ್ಯಾಕ್ 180 ಕೊಡ್ತೆ ಸೈಡ್ ಫೋಟೋ ಪಾಡ್ವೆ ತೂಲಿ ಹಿಂಗೆ ಶೆಕೆ ಅವನು
ಇಂದುಲಾಂಚೆ ಮಸ್ತ್ ಸಾಫ್ಟ್ ಉಂಡು ಮೆಟೀರಿಯಲ್ ಸಪುರದಕ್ಲೆ ಸಪೂರನೆ ತೋಜುಂಡು ತುಕ ವೇರ್ ಮಂತದೆ ಯಾನೇನು ವೇರ್ ಮಂತೀಜಿ ಒಂಜಿ ಕೊರೋನಾ ಹೊರ ಪಾರ್ತೂತೆ ಆತಿ ತೂಕ ಇಂಚ ತೋಜುಂಡು ಇಂದು ತುಲೆಗ ಮಸ್ತ್ ಎಡ್ಡುಂಡು ಮಸ್ತ್ ಶೋಕ್ ತೋಜುಂಡು ಸ್ಟೈಲ್ ಆದುಂಡು ಒಂಜಿ ವೈಟ್ ಜೀನ್ಸ್ ಮಾತ ಎಡ್ಡೆ ತೋಜುಂಡು ವೈಟ್ ಪ್ಯಾಂಟ್ ಓ ಹಂಡಲ ಇತ್ತುಂಡು ವೈಟ್ ಪ್ಯಾಂಟ್ ಎಡ್ಡೆ ತೋಜುಂಡು ಜೀನ್ಸ್ ಪೂರ ಒಂದು ಪ್ಯಾಂಟ್ ಎಡ್ಡಿಜ್ಜೆನ್ನ ಬೊಕ್ಕ ಇಂಗೆ ಇಷ್ಟ ಮಸ್ತ್ ಯಾನ್ ಇನ್ನಿಟ್ಟು ಇನ್ ಮಾರೆ ಎಡ್ಡುಂಡು ನೆಕ್ಸ್ಟ್ ನಾನು ವೇರ್ ಮನ್ಪುಜಿ ಮುರನಿಯರ ಪಾರ್ದಿತ್ತೆ ಒಂಜಿ 2-3 ಸರ್ತಿ ಇಂದುಲ ಮೆಟೀರಿಯಲ್ ಎಡ್ಡುಂಡು ಎತ್ತ ನೆಕ್ಲ ಯಾನು 180 ಕೊಡ್ತೆ ನೆಕ್ಸ್ಟ್ ಒಂಜಿ ಶರ್ಟ್ ಉಂಡು ಇಂದೇನು ಕಲರ್ ಆತ ಇಷ್ಟ ಆಯ್ಜಿ 240 ಜಾಸ್ತಿ ಅನು ಎಡ್ಡುಂಡು ಸಾಧಾರಣ ಒಂಜಿ ಏತು ಕೊರ್ಪೆ 17 ಆಜ್ ತೂಕ ವೇರ್ ಮಂತದು ಇಂದು ಈ ಶರ್ಟ್ ವೇರ್ ಮಂತೆ ಇದು ಟೈಟ್ ಫಿಟ್ ಅಲ್ಲ ಮಂತೀಜಿ ಲೂಸ್ ಉಂಡು ಮಸ್ತ್ ಅಂಚಾದಿಪ್ಪು ಇಜಿ ಎಡ್ಡೆ ತೋಜು ಎಡ್ಡೆಂಡು ಮಾತ್ರ ಎಡ್ಡೆಂಡು ತೆತೊನಿ ಅಂಡ ಲೂಸ್ ಆದ ಎಡ್ಡೆ ತೋಜುಜಿ ಆತಿ ಟೈಟ್ ಫಿಟ್ ಮಂತಂಡ ಎಡ್ಡೆ ತೋಜುಂಡು ನಾನು ಒಂಜಿ ಟಾಪ್ ತೂಪವೆ ಒಂಜಿ ಟಾಪ್ ತೂದು ಬೊಕ್ಕ ಎಂಡ್ ಮನ್ಪೆ ವಿಡಿಯೋ ಮಸ್ತ್ ಉದ್ದ ಆಪುಂಡು ಬೊಕ್ಕ ತೂಪ ಎರಿತ್ತುಂಡು ಸಾರಿ ಮಾತ ಅವು ನನ್ನ ನೆಕ್ಸ್ಟ್ ವಿಡಿಯೋ ಒಂಜಿ ಮನ್ಪೆ ಪಂಡಲ ಅಪಗನಿಕ್ಲೆ ತೂಪವೆ ಬೊಕ್ಕ ಇತ್ತೆ ಪೂರ ಇತ್ತೆ ಏತು ಪೊರ್ತಾನೆ ಸ್ಟಾರ್ಟ್ ಮಂತದ ವಿಡಿಯೋ ಮಸ್ತ್ ಪೊರ್ತಾಂಡು ಎನ್ನ ಮೈಕ್ ವರ ಕನೆಕ್ಟ್ ಮಂತೆ ಮೈಕ್ ಕನೆಕ್ಟ್ ಮಂತದು ಚಾರ್ಜ್ ಖಾಲಿ ಆಂಡು ಪಿರ ಚಾರ್ಜ್ ದಿಯೆ ನಡುಟು ಮೈಕ್ ಇಜ್ಜಂದು ವಿಡಿಯೋ ಮಂತೆ ಇತ್ತೆ ಪಿರ ಮೈಕ್ ಕನೆಕ್ಟ್ ಮಂದೆ ಇತ್ತೆ ಲಾಸ್ಟ್ ಒಂಜಿ ಟಾಪ್ ತೂಪವೆ ನಾನು ಪಾರ್ದೆ ಮೊರನೆ ಬರ್ಡೇ ಪಾರ್ದಿತ್ತೆ ಈಗ ಕರ್ದ ಒಂಜಿ ಬ್ಲೂ ಟಾಪ್ ತೂಪ ಆಯ್ತು ಅಂಚೆನೆ ಉಂಡು ಚೂರೊಂದು ಡಾರ್ಕ್ ಕಲರ್ ಇಂದು ಎಡ್ಡುಂಡು ಮಸ್ತ್ ನೆತ್ತ ಮೆಟೀರಿಯಲ್ ಎಡ್ಡುಂಡು ನೆಟ್ ಬೇತೆ ಬೇತೆ ಕಲರ್ಲ ತಿಕ್ಕೊಂಡು ತೂಲೆ ನೀಕೆ ಬಸ್ ಈ ಬ್ಲೂತ ಡ್ರೆಸ್ ಎಂಕ್ ವೇರ್ ಮನ್ಪೆರೆ ಆಯ್ಜಿ ದಾಯ್ ಪಂಡ ಚೂರು ಟೈಟ್ ಉಂಡು ಪಾಡ್ರೆನೆ ಆಯ್ಜಿ ಐಕ್ ವೇರ್ ಮನ್ತಿಜಿ ಇಂದು ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದಿಪ್ಪೆ ಮಾತಾ ಡ್ರೆಸ್ ತಲ ಒಂದು ಎಕರ್ ತೂಪೇತ ನೆನ್ನೆ ಪಾಡ್ಜಿನ್ ಪಂಡೆ ಇತ್ತೆ ನೆನ್ನೆ ಪಾಡ್ಲೆಕ್ಕಂಡು ಎನಿಕ್ಲೆಗ್ ಓ ಇಷ್ಟ ಅಂಡ್ ಬಂದ್ಲ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ನೆಕ್ಸ್ಟ್ ಏ ಪಾಂಡಲ ಒಂಜಿ ದಿನ ಸಾರೀಸ್ ಮಾತ ತೂಪವೆ ಇನ್ನಿತ ವಿಡಿಯೋ ನೀಡ್ ಏನ್ ಮನ್ಪೆ ನಿಕ್ಲೆ ನನ್ನ ನೆಕ್ಸ್ಟ್ ವಿಡಿಯೋದೊಟ್ಟಿಗೆ ತಿಕ್ಕು ಆತ್ನೆಡೆ ಟೇಕ್ ಕೇರ್ ಬಾಯ್